ಇರತ್ತೆ ಫ್ರೆಂಡ್ಸ್ ಮಸ್ತ್ ಪಾಪ ಮಸ್ತ್ ಬುರ್ದು ಮಸ್ತ್ ಬುಲ್ತೊಂದುಲ್ಲೇರು ಪ್ಲೀಸ್ ನಿಕುಲ್ ಮೊಕ್ಲೆಗ್ ಒಂಜಿ ಹೆಲ್ಪ್ ಮಲ್ಪುಲೆ ಅಕ್ಕಲು ಎಂಜಿನ ಪನ್ನೊಂದುಲ್ಲೇರು ಪಂಡ ಎಂಚಾನ್ಲ ಒಂಜಿ ಬಂಜಿಗ್ ಎನ್ನ ಮೈತಿದ್ದಿ ಕೊರ್ಪೋಲ್ ಬೆಂದದ್ದು ಬೆನ್ನರಗ ಒಂದುಲ್ಲು ಅರ್ನ ಬೊಡೆ ದಿನ ಅರ್ನ ಬೊಡೆ ದಿನ ಮೆಗ್ದಿ ಬಂಜಿಗೊಂಜಿ ಎಂಚಾಂಡಲ ಒಂಜಿ ರಡ್ಡು ಕೊರ್ಪೋಲು ಎಂಕ್ಲೆಗ್ ಇಲ್ಲಿಜ್ಜಿ ಎಂಕುಲಿತ ಮೇ ಮೈತಿದಿನಿಲ್ಲ ಅಲ್ಲ ಇಲ್ಲಿಜ್ಜಿ ಎಂಕ್ಲೆಗ್ ಏರಾಂಡಲ ಒಂಜಿ ದಾನಿಯಲ್ಲು ಎಂಚಿನಾಂಡಲ ಒಂಜಿ ಸಂಘ ನೆತ್ತಾಕಲು ಏರ್ಲಾವು ಎಂಕ್ಲೆ ಒಂಜಿ ರಡ್ಡು ರೂಮ್ದಲಾವು ಅಲ್ಪಾಂಡಲ ಒಂಜಿ ಇಲ್ಲು ಕಾಟದ್ದು ಕೊರ್ಲೆ ಅಂದು ಪನ್ನೊಂದುಲ್ಲೇರು ಪ್ಲೀಸ್ ಫ್ರೆಂಡ್ಸ್ ನಿಕ್ಲು ಒಂಜಿ ಉಪಕಾರ ಮಲ್ಪುಲೆ ಪ್ಲೀಸ್ ಮೊಕ್ಲೆಗ್ ಒಂಜಿ ಇಲ್ಲು ಕಾಟದ್ದು ಕೊರ್ಲೆ ಏರ್ಲಾವು ಒಂಜಿ 10 ಜನ ಸೇರ್ಂಡನೆ ಚಪ್ಪಾಲೆಗೆ ಒರಿಯೋರಿಂದಾತು ಮಾತೆರ್ಲ ಸೇರ್ದು ಒಂಜಿ ಇಲ್ಲಿಗೆ ಒಂಜಿ ಹೆಲ್ಪ್ ಮಲ್ತಡ್ಡ ಯಾವೊಂದು ಅಕ್ಲು ಕೇನೊಂದುಲ್ಲೇರು ಪ್ಲೀಸ್ ಪಾಪ ಮಸ್ತ್ ಬಡವೇರು ಬುರ್ದು ಮಸ್ತ್ ಬಡವೇರು ಏರೆಗಂಡ್ಲ ಒಂಜಿ ಪಂಡ ಒಂಜಿ ಬಲ್ಲಿಗಾಂಡಲ ಒಂಜಿ ಬಲ್ಲಿಗ್ ಒಂಜಿ ಮರತ್ತ ಆಶ್ರಯ ಉಪ್ಪುಂಡುಗೆ ಅಂಡ ಮೊಕ್ಲೆಗ್ ದಾಲ ಇಜ್ಜಿ ಪಾಪ ಅವಲ ಇಜ್ಜಿ ಒಂಜಿ ಬಾಲಂಡಲ ಇತ್ತುದುಂಡ ಈತ್ ಬಂಗ ಬರೋಡುಂದು ಇಜ್ಜಿ ಐಕೆ ಬಂದು ಒಂಜಿ ಪೊನ್ನಾವಾಡು ಒಂಜಿ ಆನಾವಾಡು ಇತ್ತ ಪೊನ್ನುಲ ಆನುಲ ಸಮಾನವಾದ ಬೆನ್ಪೇರು ಒಂಜಿ ಪೊನ್ನು ಬಾಲೆ ಅತ್ತನ ಒಂಜಿ ಆನ್ ಬಾಲೆ ಅಂಡಲ ಇತ್ತುದುಂಡ ಮೊಕ್ಲೆಗ್ ಈತ್ ಬಂಗನೇ ಇಜ್ಜಾಂಡ ಇಕ್ಸಲ ದಾಖಲು ಪನ್ನೊಂದುಲ್ಲೇರು ಪ್ಲೀಸ್ ಉಪಕಾರ ಮಲ್ಪುಲೆ ನಿಕುಲು ಒಂಜಿ ಹೆಲ್ಪ್ ಮಲ್ತುಂಡ ನಿಕುಲೆಗ್ ಏಲೇಲಿ ಜಲ್ಮೋಡು ನಮಕ್ಕ ಒಂಜಿ ಪುಣ್ಯ ತಿಕ್ಕುಂಡುಗೆ ಐಕ್ಕೋಸ್ಕರ ಪನ್ನೊಂದುಲ್ಲ ರಾಂಡಲ ಒಂಜಿ ಮೊಕ್ಲೆಗ್ ಒಂಜಿ ಹೆಲ್ಪ್ ಮಲ್ಪುಲೆ ಅಂದು ನಾನು ಪನ್ನೊಂದುಲ್ಲ ಪ್ಲೀಸ್ ನಿಕುಲು ಒಂಜಿ ಉಪಕಾರ ರಾಂಡಲ ಒಂಜಿ ಹೆಲ್ಪ್ ಮಲ್ಪುಲೆ ಮೊಕ್ಲೆಗ್ ಅಂಚನೆ ಈ ವಿಡಿಯೋನು ಮಸ್ತ್ ಜನಕ್ಕೆ ಶೇರ್ ಮಲ್ಪುಲೆ ಮಸ್ತ್ ಬುರ್ದು ಮಸ್ತ್ ಜನಕ್ಕೆ ಶೇರ್ ಮಲ್ಪುಲೆ ಈ ವಿಡಿಯೋನು ಪಾಪ 3 ಜನನೇ ಉಪ್ಪುನಪ್ಪೆ ಬೊಕ್ಕ ಬೊಡೆದ್ದಿ ಬೊಕ್ಕ ಆರನ್ನೆ 3 ಜನ ಉಪ್ಪುನು ಅಂಚಾದಿಪ್ಪುನಾಗ ನಿಕುಲು ಮಸ್ತ್ ಜನಕ್ಕೆ ಈ ವಿಡಿಯೋನ ಕಡಪುರ್ಲೆ ಮಸ್ತ್ ಜನಕ್ಕೆ ಈ ವಿಡಿಯೋನ ಶೇರ್ ಮಲ್ಪುಲೆ ಅಕ್ಲೆಗ್ ಪಂಡ ಪಾತೆರ್ರೆಲ್ಲ ಆವೊಂದಿಜ್ಜಿ ಪಾಪ ಎಂಜಿನ ಪನ್ನೊಡುಂದಲ ಆವೊಂದಿಜ್ಜಿ ಆತು ಪಂಡ ನಮಕೊಂಜಿ ಇಲ್ಲೇ ಇಜ್ಜಿಂದಂಡ ಒರಿಯನ ದಾಲೊಂಜಿ ಜೋಕುಲು ಇಜ್ಜಿ ಇಲ್ಲಿ ಇಜ್ಜಿ ನೆನ್ನೆನ್ನುದೇ ಅರೆಗ್ ಅರ್ನ ಬೊಡೆದ್ದಿಗೆಲ್ಲ BP ಸುಗರ ಒಂದು ಪೂರ ಶುರುವಾತಂಡು ಅರೆಗ್ ಹೂಬೇಲ ಮಲ್ಪಾರ್ಲ ಆಪುಜಿ ಬೀದಿಗಾಟ್ರೆಲ್ಲ ತೆಮ್ಮ ಪೂರ ಬರ್ಪುಂಡು ಬೀದಿಗಾಟ್ರೆಲ್ಲ ಆಪುಜಿ ಸುಗರ್ BP ಇತ್ತಿನದಾದ್ರ ಪಿದಾಯ್ ಪೋದು ಬೆನ್ಪುಲೆಕಾಲ ಇಜ್ಜಿ ಪ್ಲೀಸ್ ನಿಕುಲು ಒಂಜಿ ಉಪಕಾರ ನಮಕ್ ನಮ್ಮ ಉಪಕಾರ ಮಲ್ತಂಡ ಅವ್ವೆ ಪಣ್ಣೆ ಆತು ದೇವೇರು ಏರ್ಲ ನಮ್ಮನ್ನು ಬುರ್ದು ಪಾಡ್ಯಾರು ಒಂಜಿ ಮಂದಿರ ಕಟ್ಟಾರ್ನ ಒಂಜಿ ಉಲಾಂಡಲ ಒಂಜಿ ನೆತ್ತ ನಮ್ಮ ದೇವೇರ್ನ ದಾದಾಂಡಲ ಒಂಜಿ ಮಂದಿರ ಕಟ್ರ ಐಕನೆಕ್ಕೆ ಉಪಕಾರ ಆಪ ನಮ್ಮ ಐರ್ದಲ ಪುಣ್ಯದ ಕೆಲಸ ಒಂದು ಒಂಜಿ ಪ್ಲೀಸ್ ಹೆಲ್ಪ್ ಮಲ್ಪಲೆ ನಿಕುಲು ಈ ವಿಡಿಯೋನು ಆಯ್ನಾತು ಶೇರ್ ಮಲ್ಪಲೆ ಮಸ್ತ್ ಶೇರ್ ಮಲ್ಪಲೆ ಬೊಕ್ಕ ನಿಕುಲು ಅಕಲ್ನ ಒಂಜಿ ತೂಲೆ ಅಕಲ್ನ ಕಣ್ಣೀರು ಅಕಲ್ನ ಒಂಜಿ ಬೇಜಾರು ತುಂಡನೆ ನಮಕ್ ಬೇತದ ಆಲ ಬೋಡುಂದ ಆಪುಜಿ ಆತ ಅಕಲ್ನ ಬೇಜಾರು ಆಪುಂಡು ತೂನಾಗ ನಿಕುಲೆ ಅಕಲ್ನ ಪಾತೆರೋನು ಕೇನ್ಲೆ ಮಲ್ಲೆ ನಿಕುಲೆ ಕೇನ್ಲೆ ನಿಕುಲು ಕೇಂದನಾಗ ನಿಕುಲೆಗ್ ಎಂಜಿನ ಬಂದು ತೆರಿಯುಂಡು ಆತನಾಗ ನಿಕುಲೆಗೆ ಗೊತ್ತಾವು ಉಪ್ಪು ಸಂಘಟನೆ ಇಲ್ಲ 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 ಇಜ್ಜೆ
ಬೆಲ್ಲಿ ಒಪ್ಪಡ ಅದ ಬೆಲ್ಲಿ ಒಪ್ಪೋಡು ఇప్పుడు అమడి అయితే విముఖైన కాన్పడి అమడి యువకులు ಯುವಕಲಾಂಡಲ್ಲಿ ಇದ್ದಂಡ ಬೆನ್ಸಿದ್ರೆ ಮಕ್ಕಳಿಗೆ ಏರ್ಲಾಯ್ತು ಬಟ್ ಯುವಕಲಾಂಡ ಒಂಜಿ ಬಾಲ ಆನ್ ಬಾಲ ಇತ್ತದ್ರಿಂದಲ್ಲ ಒಂದಾಂಡಲ ಇತ್ತದ್ರಿಂದ ತೂತುವೆ ಅಕ್ಕಲಾಂಡಲ ಮೇರ ಅಮ್ಮ ತೋಲೆ ಪಾಪ ನಾಲ ಬೇಲ ಅಂತಾರ ಪೂಜ ರೆಗ್ಯುಲ ತೀರುಜಿ ನಾಲ ಬೇಲ ರೆಗ್ಯುಲ BP ಶುಗರ್ ಪುರೋಡು ಮೇರು ಒಲಿ ಬೆಂದು ಸಾಂಕೊಂಡಿರ್ತಾನೆ ಅವತ್ತಂದ್ರೆ ಇಂದುಲ್ಲ ಬೇರೆ ಸಂಗಡಿನೇ ಇತ್ತು ಇಂದುಲ್ಲ ಅಲ್ಲಿ ಇಲ್ಲ ಪಾಪ ಬಾಡಿಗೆದವರು ಗೊತ್ತಿರ್ತಾನೆ ಬೀಸ್ ನಿಕ್ಲು ಅಂತ ಹೆಲ್ಪ್ ಮಾಡ್ತಾರೆ ಏತಲ ಒಂಜಿ 50 ದಂಡಲ ಕೊಟ್ಟು ಅರೆ ಒಂಜಿ ಹೆಲ್ಪ್ ಮಾಡ್ತಾರೆ ಮಾತಾಡ್ಬಿಟ್ಟು ಸುರಕ್ಷಾದ ಕೂಡ ಪಾಪ ಕಾಸು ಬೈಜಿಗೆ ಸುರಕ್ಷಾ ಮಂದಿರ ಅವಳ ಇತ್ತು ಈತಲ ಕಾಸು ಬೈಜಿ ಈತಲ ಬೈಜಿ ಉನ್ನರ್ನೇ ಗತ್ತಿಚ್ಚಿ ಮಾಡ್ತೇವೆ ಪ್ಲೀಸ್ ಒಂಜಿ 50 ದಂಡಲ ಯಾನ ನೆಟ್ ಮೆರ್ನಾನೆ ಅಕೌಂಟ್ ನಂಬರ್ ಗೂಗಲ್ ಪೇ ಪೂರ ಮಾಡುವೆ ಪ್ಲೀಸ್ ನಿಕ್ಲು 50 ದಂಡಲ ಮಂಚ ಅಕ್ಲೆ ದಿಂಚ ಒಂಜಿ ಕೊಡ್ದು ಅತ್ತನ ಒಂಜಿ ಮೀನು ಕೋರಿಕೊಂಡು ಖರ್ಚು ಮಾಡ್ತದ್ದು ಹೋಗುಂಡ 50 ದಂಡಲ ಅಕ್ಲ ಮಂದಿ ಬಂಗ ದುಡ್ಡು ಪಾಪ ಒಂಜಿ ಹೆಲ್ಪ್ ಮಾಡ್ತಾರೆ ಅವತ್ತಂದ ಕನೊಂದಿಲ್ಲ ರೆಗ್ಲೆ ಇಲ್ಲೂ ಕೂಡ ಇಜ್ಜಿಂದು ಪ್ಲೀಸ್ ಮಲ್ಲ ಒಂಜಿ ಏರಾಂಡಲ ಒಂದು ದಾನಿಲಿ ಇತ್ತಾಂಡ ಒಂಜಿ ಎಲ್ಲಂಡಲ ಒಲ್ಪಾಡಲ ಒಂಜಿ ಆಗುದು ಅಕ್ಲೆ ಹಿಲ್ಗಾಟು ಗೋರ್ಂಡಲ ಒಂಜಿ ನಿಕ್ಲ ಮಸ್ತ್ ಉಪಕಾರ ಅನ್ನೆ ಮಸ್ತ್ ಬಂಗೋಡು BP ಶುಗರ್ ಇತ್ತು ನೆಡ್ದಾದ್ರೆ ಬೀಡಿ ಕಟ್ಟಾರಲ್ಲ ಪೂಜೆ ಏರಾಂಡಲ ಒಂಜಿ ಮಲ್ಲ ದಾಂಡಿಲು ಇತ್ತಾದ ಪ್ಲೀಸ್ ಒಂಜಿ ಉಪಕಾರ ಈ ಒಂಜಿ ವಿಡಿಯೋ ತೂಯಿನೆರ್ದಾದ್ರೆ ಅಮ್ಮ ಅದರೆ ಮಲ್ಪರೆ ಪೂಜೆ ಮಸ್ತ್ ಪ್ರಾಯದಾರ ಅದ್ನಂಚೆಲ್ಲ ಮೆರ್ನಂಚೆಲ್ಲ ತೂದಂಡಲ್ಲ ಅದೇ ರೂಮ್ದು ಇಲ್ಲಲ್ಲ ಏರಾಂಡಲ ದಾಂಡಿಲು ಇತ್ತಾದ ಒಂಜಿ ಪ್ಲೀಸ್ ದುಂಬಾತದ ನಿಕ್ಕೊಲ್ಲ ಒಂಜಿ 2 ರೂಮ್ ದಂಡಲ ಇಲ್ಲಿ ಕಟ್ಟದು ಬರಿಯಾದ ನಿಕಲ್ ಒಂಜಿ ಇಲ್ಲ ಇಕ್ಕಲು ಒಂಜಿ ವಿಡಿಯೋ ಮಾಡ್ತದೆ ಖಂಡಿತವಾದಲ್ಲ ಮಾಡುವ ಒಂಜಿ ಏರಾಂಡಲ ಒಂಜಿ ಸಂಘ ಸಮಿತಿ ದಾಖಲೆ ಏರ್ಲ ಪಾಪ ಒಂಜಿ ಉಪಕಾರ ನನ್ನಲಾರೆ ಒಂಜಿ ವರ್ಷ ಮುಟ್ಟ ಬೆನಾರೆ ಹಾಕುಜಿ ನಾನು ಒಂದು ಅಕ್ಲೆಗೆ ಬೀದಿ ಕಟ್ಟೆಲ್ಲ ಹಾಕುಜಿ ಅಕ್ಕ ದಾದ ಅಲ್ಕೊಡು ಅಕ್ಲೆಗೆ ಗೊತ್ತಾ ಒಂದಿಜ್ಜಿ ಪಾಪ ಪ್ಲೀಸ್ ನಿಕ್ಲು ಒಂಜಿ ಉಪಕಾರ ಮಾಡ್ತದೆ ಆಯ್ನಾಕಿ ಈ ವಿಡಿಯೋನು ಶೇರ್ ಮಾಡ್ತದೆ ಮಸ್ತ್ ಜನಕ್ಕೆ ಸೆಂಡ್ ಮಾಡ್ತದೆ ನಿಕ್ಲು ಏರಾಂಡಲ ಒಂದು ದಾನಿಲಿ ಇತ್ತಾಡ ಪ್ಲೀಸ್ ಉಪಕಾರ ಮಾಡ್ತದೆ ಒಂಜಿ ಸಾಲೋಡು ಮುಚ್ಚುದು ಹೋಗ್ತೇವೆ ಇದು ಕೊರ್ನೆ ಕಲ್ಲು ಮಗುದ ತೊಂದರೆ ಕಾಸು ಕೊರ್ಲೆ ನೋಲ ಫೋನ್ ಒಂದು ಮಾಡ್ತದೆ ಪಾಚಾರು ಕೊರಗುದೆ ನನ್ನ ಅಕ್ಕಲಕ್ಕೇನು ಅದು ಹಾಂ ಅಂದ అమ్మందేనులే పాప ఇంట్లో అమ్మ ఇచ్చి మస్తు పిలిపోయారు నీ మాకు ఎత్తనాల ఇంచా ఒక ఏర్లజ్జి ఆరెత్తైన మనం దొల్లేరుండ ఇంట్లో 2 రూమ్ దండల్ల ఇది పిలిపోవచ్చు 2 రూమ్ దండలు ఇల్లు కట్టదు కొరలేరు మనం దొల్లేరు ఏరాండలో నీకు దుంబా తుమ్మకలే వచ్చి ಇಲ್ಲ ಕಟ್ಟದು ಕೊಡದೆ ಹೆಲ್ಪ್ ಮಾಡ್ತದೆ ಜೋರ್ ಪಾತ್ರಲ್ಲ ಅಂತ ಇಲ್ಲದ ಮತ್ತೆ ಬರ್ಲಿಕ್ಕೆ
ఏర్లేజరికి గతి ఇచ్చేకి ఇప్పుడు సంఘాన్ని కలుపుకునే జోకులు ఇచ్చేకి జోకులు వంజాలు అవుతుంది నచ్చాలి నాకు ఇచ్చేది ఏర్లు బెంగు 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 ఏర్లు ఎత్తే ಸುರದು ಬನ್ನಲೆ ಅಯ್ಯನ ಬುದಾರ್ಲ ಯಾರನ್ನ ಬುದಾರ್ಲ వెళ్ళిపో ಅನ್ಕೊಳ್ಳಿ ಜೋಕುಲು ಪತ್ತು ಒಂದು ಐವ ಮುದ್ದಲ್ಲ ಹೆಲ್ಪ್ ಅನ್ಕೊಳ್ಳಿ ಕಡಪಡ್ಲೆ ಕನ್ನ ನೀರು ತೂನಾಗ ಏರೆಗಲ ಮನಸ್ಸು ಕರಗೋಡು ಅಕಲ್ ಪೂರ ಬುಲಿಪೇರು ಅಮ್ಮ ಬುಲಿಪೇರು ತೂಲೆ ಇಂಕ ಅವು ಬೇಜಾರಾಪುನು ನಮ್ಮ ಮಕ್ಕಳು ಒಂಜಿ ಎಂಕ್ಲ ಅಮ್ಮ ಅಜ್ಜಿ ತುದುಂಡ ಏತ್ ಬೇಜಾರಾತು ಅಂದ್ರೆ ಅಲ್ಲಿ ಒಂಜಿ ಆರೇನು ಅಮ್ಮನ ನಿಕ್ಲನಲ್ಲ ಅಮ್ಮಂದೇ ಅನ್ನಲೆ ಪ್ಲೀಸ್ ನಿಕುಲು ಮಸ್ತ್ ಈ ವಿಡಿಯೋನು ಮಸ್ತ್ ಜನಕ್ಕೆ ಶೇರ್ ಮಲ್ಪಲೆ ಮಸ್ತ್ ಜನಕ್ಕೆ ಈ ವಿಡಿಯೋನ ಕಡಪೊರ್ಲೆ ಒಂಜಿ ಆಯ್ನಾತ್ ಒಂಜಿ ಐವನೂದ ನಿಕ್ಲ ಕೈ ಇಟ್ಟು ಆಯ್ನಾತ್ ಸಹಾಯ ಮಲ್ಪಲೆ ಪ್ಲೀಸ್ ನಿಕ್ಲ ಆಯ್ನಾತ್ ಒಂದು ಸಹಾಯ ಮಲ್ಪಲೆ ಅಂಚೆನೆ ಏರಂಡಲ್ಲ ನಿಕುಲ್ನ ಕೈ ಹಿಡ್ದು ಆಪುನಾತು ಒಂಜಿ ರಡ್ಡು ಮೂಜಿ ಸೆನ್ಸ್ ಅಂಡಲ ಜಾಗಿತ್ತು ನಲ್ಪ ಒಂಜಿ ಹಾಕಲಿ ಒಂಜಿ ರಡ್ಡು ರೂಮ್ದು ಇಲ್ಲು ಕಟ್ಟದು ಏರಂಡಲ್ಲ ಒಂಜಿ ಕೊರ್ತು ಅಡ್ಡ ಮಸ್ತ್ ಎಡ್ಡೆತ್ತು ಮಸ್ತ್ ಪುಣ್ಯದ ಕೆಲಸ ಈ ವಿಡಿಯೋಡೆ ಯಾನು ಅಕ್ಕಲ್ ನಾನೇ ಮೊಬೈಲ್ ನಂಬರ್ ಪೂರ ಯಾನು ನಿಕ್ಲೆಗ್ ಪಾಡುವೆ ನಿಕುಲು ಅಕ್ಕಲೆಗೆ ಒಂಜಿ ವೇಲೆಗು ನಿಕುಲು ಏರನ್ಲ ಒಂಜಿ ಇಲ್ಲಿಗ್ ಇಂಚಿನ ಕಣ್ಲು ಹೆಲ್ಪ್ ಮಲ್ಪುವಾರ್ನಂಡ ಪ್ಲೀಸ್ ಯಾನ್ ಅಕ್ಲ ನಂಬರ್ ಪಾಡುವೆ ನಿಕುಲು ಅಕ್ಲೆಗೆ ಫೋನ್ ಮಲ್ತದು ತೆರಿಯೋನ್ಲೆ ಅಕ್ಲ ನಂಬರ್ ಪಾಡುವೆನು ಈ ವಿಡಿಯೋಡು ತಿರ್ತಿರ್ದು ಯಾನ್ ಅಕ್ಲ ನಂಬರ್ ಪಾಡುವೆ ಪ್ಲೀಸ್ ನಿಕ್ಲೆ ಹೆಲ್ಪ್ ಮಲ್ಪುಲೆ ಪಾಪ ಜೋಕುಲಿಜ್ಜಿ ತೂಲೆ ಜೋಕುಲಿಜ್ಜಿಂದ ಏತ್ ಬಂಗ ಬಂಡದು ನಮಕ್ಕೆ ಗೊತ್ತಾಪುಂಡು ಅಂಚಾದಿಪ್ಪುನಾಗ ಪ್ಲೀಸ್ ಹೆಲ್ಪ್ ಮಲ್ಪುಲೆ ಪಾಪ ಮಸ್ತ್ ಬಂಗೋಡುಲ್ಲೇರು ಬುರ್ದು ಮಸ್ತ್ ಬಂಗೋಡುಲ್ಲೇರು ನಿಕ್ಲೆಗೆ ಎಂಜಿನಂಡ ಸಹಾಯ ಮಲ್ಪಾರೆತ್ತಂಡ ಅಕ್ಲೆಗೆ ಹೆಲ್ಪ್ ಮಲ್ಪುಲೆ ಪಾಪ ಬೇಜಾರಾಪುಂಡು ಅಕ್ಲೇನು ತೂನಾಗ ಅಕ್ಲನ ಕನ ನೀರು ತೂನಾಗ ಏರ್ಲ ಪಂಡಕ್ಲೆ ಬುಲ್ತುದು ಕನ ನೀರು ಬರೊಂದಿಜ್ಜಿ ಆತು ಪಾಪ ಒಂದು ಅಕ್ಲು ಸೂತ ಮಿತ್ ಮೂರ್ದು ಬೇಯ್ತಿಲಕಾತೆ ರೈಕೋಸ್ಕರ ಹೆಲ್ಪ್ ಮಲ್ಪುಲೆಂದು ಪನೊಂದುಲ್ಲೆ ಅಕ್ಲನೇ ನಾನು ಫೋನ್ ನಂಬರ್ ಪಾಡೊಂದುಲ್ಲೆ ನಿಕುಲು ಅಕ್ಲೆ ಫೋನ್ ಮಲ್ತದು ಯಾರನ್ಲ ಹೆಲ್ಪ್ ಮಲ್ಪರೆತ್ತಂಡ ಖಂಡಿತವಾದಲ ನಿಕುಲು ಹೆಲ್ಪ್ ಮಲ್ಪುಲೆ ಈ ವಿಡಿಯೋನು ಇಡೇಗೆ ಮುಗಿತೊಂದುಲ್ಲೆ ಅಂಚೆನೆ ನಾನೊಂದು ವಿಡಿಯೋದೊಟ್ಟಿಗೆ ತಿಕ್ಕಗ ಬಾಯ್ ಫ್ರೆಂಡ್ಸ್ ನಿಕ್ಲೆಗ್ ದೇವರ ಆರೋಗ್ಯ ಭಾಗ್ಯ ನೆಮ್ಮದಿ ಕೊರ್ದು ಕಾಪಾಡಾಡು ಮಸ್ತ್ ಈ ವಿಡಿಯೋನ ಶೇರ್ ಮಲ್ಪುಲೆಂದು ಪನೊಂದುಲ್ಲೆ ಬಾಯ್.